ದೇವಸ್ಥಾನ ಬ್ರಹ್ಮಬೈತರ ಗರಡಿ ಹತ್ತೂರು ಒಂದು ನಿಟ್ಟೆ ಗ್ರಾಮದ ಹತ್ತೂರು ಇಪ್ಪನಂಚಿತ್ನ ಗರಡಿ ಸುಮಾರು ಒಂಜಿ 300-400 ವರ್ಷ ಪಿರಾವಡಿಂಚಿದ್ದ ಇತಿಹಾಸ ಇಪ್ಪನಂಚಿತ್ನ ಗರಡಿ ನೆತ್ತ ವರ್ಷಾವಧಿ ಜಾತ್ರೆ ಮಹೋತ್ಸವ ಏಪಲ ಚಾಂದ್ರಮಾನ ಯುಗಾದಿದಾನಿ ರಾತ್ರಿಗೆ ಧ್ವಜಾರೋಹಣ ಆದ ಐತ ಮನದಾನಿ ಕೊಡಮಂತಾಯ ದೈವದ ನೇಮ ಗೊಂದುಲು ಸೇವೆ ಅಂಚನೆ ಪರಿವಾರ ಶಕ್ತಿನ ನೇಮೋತ್ಸವ ನಡಪುಣು ಐತ ಮನದಾನಿ ಬ್ರಹ್ಮ ಬೈದರ್ಕಳ ನೇಮೋತ್ಸವ ಐತ ಮನದಾನಿ ಮಾಯಂದಾಲ್ ದೇವಿನ ನೇಮೋತ್ಸವ ನಡಪುಣು. ಈ ವರ್ಷದ ನೇಮೋತ್ಸವ ಮಾರ್ಚ್ 22 ತಾರೀಕಿದ ಚಾಂದ್ರಮಾನ ಯುಗದಾನಿ ಪ್ರಾರಂಭ ಆದ 23 ತಾರೀಕಿದಾನಿ ಕೊಡಮಂದಾಯ ದೈವದ ಫಲ 24 ತಾರೀಕಿದಾನಿ ಬ್ರಹ್ಮ ಬೈದರ್ಕಳ ನೇಮೋತ್ಸವ 25 ತಾರೀಕಿದಾನಿ ಮಾಯಂದಾಲ್ ನೇಮೋತ್ಸವಲ ನಡಪುಂಡು. ಪ್ರತಿ ವರ್ಷಲ ವಿಜೃಂಭಣೆಡು 5 ದಿನದ ಜಾತ್ರೆ 5 ದಿನತಲ ಅನ್ನದಾನ ಸೇವೆ ನಡಪುಂಡು. ಅಂಚನೆ ಒಟ್ಟುಗು 22 ತಾರೀಕು ಕಂಡ 20 ತಾರೀಕು ದಾನಿ ಮುಲ್ಪ ಕೋಳಿಗುಂಟ ಪನ್ಪುನಂಚಿತ್ನ ಒಂಜಿ ಸಂಪ್ರದಾಯ ಉಂಡು. ನೆತ್ತ ದೇವಸ್ಥಾನದ ಎದುರಿನಂಚಿತ್ನ ಬಾಕೆ ರಡ್ಡು ಕೋರಿಲೇನು ಒಡ್ಡದು ಭಟ್ರು ಬತ್ತದು ಪಂಚಾಂಗ ತೂದು ಆಪನಂಚಿತ್ನ 5 ದಿನದ ಕಾರ್ಯದ ಮುಹೂರ್ತನು ಪಂಡ್ರೆಗುಂಡು. ಆ ಪಂಡದ ಅದು ಕೋಡಿಗುಂಟ ಏನು ಹೇಳ್ಬೇಕ ಒಂಜಿ ಈ ದೇವಸ್ಥಾನದ ಕಾರ್ಯಕ್ಕೂ ಒಂದು ಸಮಯ ನಿಗದಿ ಲೆಕ್ಕ ಅಂಚನೆ ಒಂದು ಭಂಡಾರ ಪಿರಪೊಮ್ಮನ ಆಡೆ ಮುಟ್ಟಲ್ಲ 5 ದಿನದಲ್ಲ ಈ ಕಾರ್ಯಕ್ರಮ 5 ದಿನದ ಚೆಂಡು ಉಂಡು ಎದುರದ ದೇವಸ್ಥಾನದ ಬಾಕಿ ಮಾರ್ಗದ್ದೇಡು 5 ದಿನ ಫುಟ್ಬಾಲ್ ಪಂಡ ಚೆಂಡು ಉಂಡು. ಆ ಚೆಂಡುಲ ಮುಲ್ಪನೆ ಉಂಡು 5 ದಿನಲ ನಡಪುಂಡು ಚೆಂಡು. 2 ದಿನ ಭಾರಿ ಜೋರುಡು ಸಾಧಾರಣ ಒಂಜಿ 300-400 ಜನ ಸೇರಿದು ಎಲ್ಲ ಚೆಂಡಿಗೆ ಕೊಟ್ಟುವೇರು ಮುಲ್ಪ ಓಯೆ ನ್ಯಾಯ ಚರ್ಚೆ ಜಗಳ ಅತನ ಓಯೆ ಒರಿಯಗ್ಲ ಒಂಜಿ ಕಿನ್ನ ಗಾಯಲ ಒಂದು ಅಂಚಿತ್ನ ಒಂಜಿ ಕಲೆ ಇತ್ತನ ಅಂಚಿತ್ನ ಜಾಗ ಒಂದು ದೇವಸ್ಥಾನ.